Minding. Catering is fine minding. Fine minding. Fine catering. Richtig geiles Catering, da fahren wir alle ab. Überall Würstchen, frische Säfte und veganer Stuff. Und wenn ich in der Nähe bin, bring ich die zum Cave. ತಾನು ದಾರ ಜಪಿಸಿ ಮತ್ತು ಸೋಮನಾಥೇಶ್ವರ ದೇವರೆಲ್ಲ ಕೊಂಡಾಣದ ಸತ್ಯವನ್ನು ನೆಂತೊಂದು ಆ ಮಣ್ಣಿನ ಅಕ್ಕನ ಅಪ್ಪನೆ ಜೊತೊಂದು ಇನಿ ಒಂಜಿ ಜನಮೆಚ್ಚಿನ ಕಲಾವಿದನ ಕೈಟಿನ ಉದ್ಘಾಟನೆ ನೆಂಚಿನ ಈ ಒಂದು ಸಂಸ್ಥೆ ಇಡೀ ಒಂದು ಅಂತಾರಾಷ್ಟ್ರೀಯ ಮಟ್ಟದ ಖ್ಯಾತಿನ ಪಡೆಸಿನ ಮಹಾನ್ ಉದ್ಯಮದ ಮೆರವಣಿಗೆ ಬಂದು ಎಷ್ಟು ಆಶೀರ್ವಾದ ಬಂತು ಕೊಂಡಾಣದ ದೇವರು ನೆಂತೊಂದು Thank you. What about the Thank you. ಅಪ್ಪೆ ಭಗವತಿನ ಮನಸಾರೆ ಇನ್ನೊಂದು ಅಂಚನೆ ಕುರು ಹಿರಿಯರನ್ನು ಮನಸಾರೆ ಸ್ಮರಿಸುವುದು ಇನ್ನಿತ ದಿನ ಸಾಯಿ ದುರ್ಗಾ ಕ್ಯಾಟ್ರಿಂಗ್ ಓಪನಿಂಗ್ ಶುಭ ಈ ಪೊರ್ತುಡು ಪ್ರಾರಂಭ ಮಾಡ್ತೊಂದುಲ್ಲೇರಿ ಈ ಕ್ಯಾಟ್ರಿಂಗ್ ಎಂದು ಬಂದ್ಬಿಂಚಿನ 10 ಜನಕ್ಕೆ ನುಪ್ಪು ಪಾಡ್ನೊಂಚಿನ ಬೇಲೆ ಈ ನುಪ್ಪು ಪಾಡ್ನ ಬೇಲೆಡೆ ಮನುಷ್ಯನು ಒಯ್ಟ್ಲ ಸಮಾಧಾನ ಪಡಿಸ್ತಾರೆ ಆಪುಜಿಗೆ ಅಂಡ ನುಪ್ಪು ಪನ್ಪುನ ಬಂಜಾರ ತಿಂಡಿ ಅಂತ ಯಾವೊಂದು ಪನ್ಪೇರಿಗೆ ಅಂಚೆ ಈ ಕ್ಯಾಟ್ರಿಂಗ್ದ ಒನಸ್ಸು ಪೊರ್ಲುಡು ಆಪಿಲೆ ಕಾವಡು ಅಂಚನೆ ಈ ಕ್ಯಾಟ್ರಿಂಗ್ ಪ್ರತಿ ಒಂಜಿ ತಿಕ್ಕಟ್ಲ ಒಂಜಿ ಆರ್ಡ್ರ್ ತಿಕ್ಕದು ಮೂಲ ಮಾತ್ರತ್ತು ಪ್ರಪಂಚದ ಪ್ರತಿ ಒಂದು ತಿಕ್ಕಟ್ಲ ಮುಕ್ಲೆಗೆ ಎಡ್ಡೆ ಪುದರ್ ಬರ್ಡಂದು ಈ ಪೊರ್ತುಡು ಯಾನ್ ದೇವೇಡ ನಟ್ಟೊಂದು ಮಾಗಣದ ದೇವರಾಯನಂಚಿನ ಶ್ರೀ ಸೋಮನಾಥ ದೇವರಿನ ಚರಣ ಪಾದ ಕಮಲಾರವಿಂದ ಗಂಡ ಕೊಡೊಂದು ಕಾರ್ಣಿಕ ದೇವರೆಂದೇ ಪುದರ ದಿನ ಕೊಂಡಾಣದ ದೇವರೆಲ್ಲ ಈ ಪೊರ್ತು ಇನ್ನೊಂದು ಜವನ್ಯ ನಿಜವಾದ ಭಾರಿ ಆ ವಿಶಾಲವಾದ ಹೃದಯಡು ಸಮಾಜದ ಇಂಚಿನ ಎಡ್ಡೆ ಸೇವೆ ಮನ್ಕೊಡು ಸಮಾಜ ಇಂಚಿನ ಕೊಡ್ತೇನೆ ಇಂದು ಬಂದ ಲೆಕ್ಕಾಚಾರ ಪಾಡ್ನ ಜವನಿ ಅಂತ ಸಮಾಜಕ್ಕೆ ಯಾನ್ ಇಂಚಿನ ಮನ್ಪೆ ಬಂದ ಭಾರಿ ತುಡಿ ಪುನಂಚಿನ ಜವನಿ
ಅಂಚ ಎಡ್ಡೆ ಕಾರ್ಯಕ್ರಮ ಬೇರೆ ಪಂಡೇರು ದಾದ ಬಂದ 10 ಜನಕ್ಕೂ ಉಪ್ಪು ಪಾಡು ನಂಜಿನ ಕಾರ್ಯಕ್ರಮ ಅಂದ ಭಾರಿ ಎಡ್ಡೆ ಕಾರ್ಯಕ್ರಮ ಐತ ಒಟ್ಟಿಗೆ ಕುಲ್ಲಾದು ಭಾರಿ ಪೊರ್ಲುಡು ಭಾರಿ ವ್ಯವಸ್ಥಿತ ರೀತಿಯಲ್ಲಿ ಒಂದು ಸಾಮ್ಯಾನದ ಪಂಡ ಐಟು ಎಂಚಿನ ಆತಿಥ್ಯ ಸತ್ಕಾರ ಅಕ್ಲೈನ್ ಕುಲ್ಲವನ ಇಂಚಿನ ಪ್ರತಿ ಒಂಜಿಲ ಬತ್ತನಾಗಿ ನೀರು ಕೊರಪು ನೆಡ್ದು ಉಪ್ಪು ಪಾಡು ನೆಟ್ಟು ವ್ಯವಸ್ಥಿತ ಮಾತ ಇಂಚಿನ ಬೋರ್ಡು ಅಂಚಿನ ಒಂಜಿ ವ್ಯವಸ್ಥೆ ಸಾಮ್ಯಾನದೊಟ್ಟಿಗೆ ಕ್ಯಾಟ್ರಿಂಗ್ ಅಕ್ಲು ಮಂತು ನಂಜಿನ ಈ ವ್ಯವಹಾರ ಉತ್ತರ ಅಭಿವೃದ್ಧಿ ಅವಡು ಈ ಉದ್ಘಾಟನೆ ನಂಚಿನ ಪೊರ್ತರು ದಾದಾನ್ಲ ಒಂಜಿ ವಿಘ್ನ ಇತ್ತನಲ್ಲ ಆ ವಿಘ್ನ ದೂರ ಅದು ಭಾರಿ ಪೊರುಡು ಆಗ್ಲಿನ ವ್ಯವಹಾರ ಉತ್ತರ ಅಭಿವೃದ್ಧಿ ಅದು ಸಮಾಜದ ಎಡ್ಡ ಸೇವೆ ಮುಂದೆ ಶಕ್ತಿನ ಪರಮಾತ್ಮೆ ಆಗ್ಲಿನ ಹೊರಟು ಆ ಉದ್ದಿಮೆ ನಾನಾತೆ ಬೆಲೆ ಹೊಡೆ 1000 ಜನಕ್ಕೂ ಉದ್ಯೋಗ ಕೊರ್ಪುನಂಚಿನ ಶಕ್ತಿನ ಪರಮಾತ್ಮೆ ಹೊರಟು ಆಗ್ಲೇ ಪುದರ್ಲ 4 ದಿಕ್ಕೆಲ್ಲ ಎಡ್ಡ ರೀತಿಯ ಬರಡೆ ಪಂಡ ದೇವರೊಂದು ಪ್ರಾರ್ಥನೆ. ಸೋಮನಾಥೇಶ್ವರ ದೇವರ ನಮಿತೊಂದು ಎನ್ನ ಆರಾಧ್ಯ ದೈವ ಕೊಡಚಾಮುಂಡಿನ ಸ್ಮರಿತೊಂದು ಅಂಚನೆ ಕೊಂಡಾಣದ ಸತ್ಯುಲೆಗೆ ತೆರತಗ್ಗ ಒಂದು ಮನ್ನಡಿಗೆ ಇನಿ ಉದ್ದೀಪನಾಯನಂಚಿನ ಈ ಒಂಜಿ ಸಂಸ್ಥೆ ಭಾರಿ ನಿಜವಾದಲ ಒಂಜಿ ಸುಮಾರು 10-15 ವರ್ಷದೊಂಜಿ ಎನ್ನ ಒಡನಾಟ ಎನ್ನಲ ತಾರ್ನಾಥ್ ಎನ್ನಲ ಬಹುಶಃ ಒಂಜಿ ಸುರುಕೆ ತನ್ನ ಕಾರ್ಯಡೆ ಆರ್ನ ಒಂಜಿ ಅಂಚಿನೊಂಜಿ ಶ್ರಮ ಪ್ರಾಮಾಣಿಕತೆ ಒಂದು ದಿರ್ತು ತೋಜುಂತಾನೆ ಒಂಜಿ ದಿನ ಜೀವನಡು ಬೇತೆ ನಮ್ಮನೆದ ಕಷ್ಟ ಸುಖಗಳನ್ನು ಎದುರಿಸನಲ್ಲ ಮನುಷ್ಯನ ಜೀವನಡು ತ್ರಿಮಾನ ಸೂತ್ರಗಳು ಪಂಪನ ಮೂಜಿ ಸೂತ್ರಗಳು ಆವರಿಸುವಂತ ಆ ಅವಮಾನ ಅನುಮಾನ ಅಕೇರಿಗೆ ನಂಗೆ ತಿಕ್ಕೊಂಡು ಸನ್ಮಾನ ಅಂಚನೆ ಇನಿ ದೇವಿರಡ್ದು ಒಂದು ಸ್ವಂತ ಉದ್ದಿಮೆದ ನೆಲೆಟುಂತೊಡ ಏನಂತ ಒಂಜಿ ಇನಿ ಉದ್ದಿಮೆದ ಸ್ಥಾಪನೆ ಆತನೆ ಬಹುಶಃ ಒಂಜಿ ಆ ಸಮಯಕ್ಕೂ ಸರಿಯಾದ ತನ್ನ ಬೇಲೆಯನ್ನು ಬಿಡ್ದು ಬರ್ಪುನಂಚಿನ ಒಂದು ನಿಜವಾದ ಸಾಮ್ಯಾನದ ಬೇಲೆ ಸುಮಾರು ಯಾನ ಗಿರಾಕಿ ಆದಲ್ಲ ಒಂದು ಕಸ್ಟಮರ್ ಆದಲ್ಲ ಏನು ಪಾತಿರೋದ್ರಲ್ಲೇ ಸಮಯಕ್ಕೂ ಸರಿಯಾದ ಆರ್ನ ಒಂಜಿ ಎಂಚಿನ ಸಾಮ್ಯಾನದ ಬೇಲೆಪ್ಪು ಅತ್ತನೊಂಜಿ ರುಚಿಟ್ಟ ಅವಡು ಪ್ರತಿ ಒಂಜಿ ಆಹಾರದ ರುಚಿಟ್ಲ ಭಾರಿ ಅತ್ಯುತ್ತ ಶ್ರೇಷ್ಠ ದರ್ಜದ ಒಂಜಿ ರುಚಿನ ಕೊಡ್ತೀರಿ ಇನ್ನು ದಿನೋಡ್ದು ದಿನ ಬೆಳವಣಿಗೆ ಬರೋದುಂಡು ಇನ್ನು ಮಾತೇರಲ್ಲ ಇನ್ನು ಒಂಜಿ ಸಂಸ್ಥೆ ಪಾಲಿನ ಜೊತೆ ಒಂಜಿ ಎಲ್ಲಿಯ ಪುರುಬಾಲೆ ಈ ಪುರುಬಾಲೆನು ಮಾತೇರಲ್ಲ ಈ ಒಂಜಿ ಮಾತ ನಿಮ್ಮ ಗ್ರಾಹಕಿಯರಿಗೆ ಅಕ್ಲೆ ಮಲ್ಲೆ ಮಂತದ್ದು ಆ ಸಂಸ್ಥೆಯನ್ನು ಬಾಲೆಯನ್ನು ಮಲ್ಲೆ ಮಂತದ್ದು ಆ ಸಂಸ್ಥೆಯನ್ನು ಬುಲೆಪಾದ ಹೊರದು ಜಗತ್ಖ್ಯಾತಿನ ಪಡೆಯೋಡು ಪಡೆಪುನಂಚಿನ ಒಂಜಿ ಖ್ಯಾತಿಯ ಸಂಸ್ಥೆ ಆವಡು ಕೊಂಡದು 4 ಜನಕ್ಕೂ ಕೆಲಸ ಕೊರ್ಪುನಂಚಿನ ಅನ್ನದಾತೆಲ್ಲ ಆವಡು ಜನಕ್ಕೂಲಿಕ್ಕೆ ಸಮಯಕ್ಕೂ ಸರಿಯಾದ ಪ್ರಾಮಾಣಿಕ ಉತ್ಕೃಷ್ಟ ದರ್ಜದ ಸೇವೆಯನ್ನು ಈ ಸಂಸ್ಥೆ ಒದಗಾದ ಹೊರತು ಇಡೀ ಒಂಜಿ ಜಗತ್ತಿನ ಪುದರ್ ಪಡೆಪುನಂಚಿನ ಒಂಜಿ ಈ ಶಾಯಿದುರ್ಗ ಕ್ಯಾಟ್ರಿಂಗ್ಸ್ ಬುಕ್ ಎರಂಜರ್ ವ್ಯವಸ್ಥೆ ಬೆಳಗದು ಅಂತ ಬಂಡದು ಕೊಂಡಾಣದ ಸತ್ಯುಡಲ್ಲ ಆರಾಧ್ಯ ದೇವುಡಲ್ಲ ನಮಿತು ನಮ್ಮೊಟ್ಟಿಗೆ ಎತ್ತದ ನಂಗೆ ಆಶೀರ್ವಾದ ಮಂತನ ಮಾತಾ ಬಿನ್ನೆರೆಗಳ ಒಂಜಿ ಸಂಸ್ಥೆದ ಪರವಾದ ಒಂಜಿ ಸ್ಮರಣಿಕೆ ಸಂಸ್ಥೆದ ಮಾಲಕರ ಏನಂತಿನ ತಾರನಾಥೇರಿ ಇತ್ತೆ ನೇನು ಸಮರ್ಪಣೆ ಮಂತೊಂದುಲ್ಲೇರಿ ಭತ್ತದ ಎಕ್ಲೊಟ್ಟಿಗೆ ಸಹಕಾರ ಮಂತನಾರಿಗೆ ಕೃತಜ್ಞತೆ ಗೊತ್ತಿತ್ತಂಚಿನ ಸಂತೋಷ್ ಕುಮಾರ್ ಗೋಲಿಯಾರ್ ಬಹುಶಃ ಒಂಜಿ ಉನ್ನತ ಮಟ್ಟದ ಒಂಜಿ ಅಂತಾರಾಷ್ಟ್ರೀಯ ಮಟ್ಟ ಮುಲಿಪುನಂಚಿನ ಒಂಜಿ ರಾಜಕಾರಣಿ ಇಲ್ಲಿ ನಮ್ಮೊಟ್ಟಿಗೆ ಎತ್ತದ ನಂಗೆ ಆಶೀರ್ವಾದ ಮಂತ್ರಂಚಿನ ಸಂತೋಷ್ ಕುಮಾರ್ ಗೋಲಿಯಾರ್ ರೆಗ್ಲ ಈ ಸ್ಮರಣೆಗೆ ಸಂಸ್ಥೆದ ಮಾಲಕರೇ ಅಂಚಿನ ನನ್ನ ಮಗಲ ಇನ್ನು ಸಮರ್ಪಿಸೋದಿಲ್ಲೇರಿ ಈಗಲಿಗೆ ಸಂಸ್ಥೆದ ಪರ ಆತ್ಮೀಯವಾದ ಒಂದು ಧನ್ಯವಾದ ಸಮರ್ಪಿಸೋದಿಲ್ಲ ಅಂಚೆ ನಮ್ಮ ಹರ್ಷರಾಜ್ ಮುದ್ದಿಯರಿ ಉದ್ಯಮಿಲು ನಮ್ಮೊಟ್ಟಿಗೆ ನಂಗೆ ಆಶೀರ್ವಾದ ಮಂತೀರಿ ನನದುಂಬುಗಳ ಮಲ್ಲ ಸಹಕಾರ ನೀವು ಕೇಳೋದಿಲ್ಲ ಬೇರೆಗಳ ಸ್ಮರಣಿಕೆ ಸಮರ್ಪಿಸೋದಿಲ್ಲ ಒಂದು ಧಾರ್ಮಿಕ ಕ್ಷೇತ್ರ ಕೆಲಸವನ್ನು ಮಂತೊಂದಿರ್ತದೆ ನಮ್ಮೊಟ್ಟಿಗೆ ಎತ್ತನಂಚಿನ ಒಂದು ಉದ್ಯಮಿ ಸುರೇಶ್ ಇರ್ಲ ನಂಗೆ ನನದುಂಬು ಮಾತಾರೀತಿಲ್ಲ ಸಹಕಾರವನ್ನು ಬಯಸೋದಿಲ್ಲ ಈ ನಮ್ಮೊಟ್ಟಿಗೆ ಎತ್ತರ ಇವರಿಗೆ ಕೃತಜ್ಞತೆ ನಾನೇ ಇರಲಿ
ರಾಜೇಶ್ವರ ನಮ್ಮೊಟ್ಟಿಗೊಳ್ಳಿರಿ ನನ್ನ ಮೂಲ ಮಾತ್ರ ರೀತಿಯ ಸಹಕಾರವನ್ನು ಕೊಡಲು ಈ ಸಂಸ್ಥೆಯನ್ನು ಬೆಳಗುನಲ್ಪ ಉನ್ನತ ಒಂದು ಕಾರ್ಯವನ್ನು ಮನಸ್ಸು ಕೊಡುವುದಕ್ಕೆ ಈವೆಂಟ್ ಮ್ಯಾನೇಜ್ಮೆಂಟ್ ಒಂದು ಸಂಸ್ಥೆ ಏನು ಉದ್ಘಾಟನೆ ಮಾತಿರಲ್ಲ ಗಣ್ಯರೇ ಮಸ್ತು ಜನ ಹಿತೇಶಿಲು ಬರ್ತದೆ ಕಾರ್ಯಕ್ರಮಕ್ಕೆ ವಿಶೇಷ ಮೆರುಗು ಕೊಡ್ತೀರಿ ಅಂಡ ಈ ಸಂಸ್ಥೆಯನ್ನು ಬುಲೆಪವನ ಜವಾಬ್ದಾರಿ ಗ್ರಾಹಕರಾಯನಂಚಿನ ನಿಖಲೆ ಬುಲೆಪದ ಕೊರಡು ಅಂಡ ಎಡ್ಡೆ ಸಂಸ್ಥೆಯನ್ನು ನಿಖಲಿಗೆ ಕ್ಲಬ್ದ ಸಮಯಕ್ಕೂ ಸೇವೆ ಉತ್ಕೃಷ್ಟ ದರ್ಜೆದ ರುಚಿನ ಕೊರಿಯರೆ ಸದಾ ಸನ್ನದ್ಧಾದ ಐನ ಮಾಲಕರಾಯನಂಚಿನ ತಾರನಾ ಸ್ವೀಕಾರ ಸಂಸ್ಥೆದ ಪರವಾದುಲ್ಲೇರಿ ಸಹಕಾರ ಮನ್ಪುಲೆ ಎಂಗ್ಲೇನು ಗೆಲ್ಪಾಲೆ ಎಂಗ್ಲೇನು ಇಡೀ ಸಮಾಜ ತೂಪುಲೆಕ ಮನ್ಪುಲೆ ಅಂಡ ಎಂಗ್ಲಿನ ಗೆಲುವು ನಿಖಲ್ನ ಕೈಕೊಂಡು ಆರ್ಪಂಡು